ತುಳು ಅಪ್ಪೆ ಜನಮಾನಿಲೆಗು ಬೊಂಬಾಯಿ ತುಳು ಯೂಟ್ಯೂಬ್ಗೂ ಮೋಕೆಡಿ ಎತ್ಕೊಂಡು ಯಾನು ಜಗದೀಶ್ ನೆಟ್ಟೆ ಮಾತೆರೆಗಲ ಪುಟ್ಟೆ ಒಂದುಲ್ಲೆ ಎಂಕಲ್ನ ಈ ವಿಡಿಯೋ ನಿಗಲೆಗು ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ತುಳು ಪಾತೆರ್ಲೆ ತುಳು ಒರಿಪಾಲೆ ತುಳು ಬುಳೆಪಾಲೆ ಬಲೆ ಇನಿತ ಉಲಾಗ್ ತೂಕ ದಂಡದ ರಾಜ್ಯ ಬೊಂಬಾಯಿದ ಬಾಂಡ್ ಪಡ್ಡಾಯಿದ ಬ್ಯಾಂಕ್ ಆಫ್ ಬರೋಡಾ ಸ್ಟಾಫ್ ಕ್ವಾರ್ಟರ್ಸ್ದ ಭರಿತ ಶ್ರೀ ಶನೀಶ್ವರ ಭಕ್ತಾವೃಂದ ಮಿತ್ರಮಂಡಳಿ ಪಿಂಪ್ಲೇಶ್ವರ ಮಹಾದೇವ ಮಂದಿರದ ಜೀರ್ಣೋದ್ಧಾರದ ಭವ್ಯ ಉದ್ಘಾಟನಾ ಸಮಾರಂಭ, ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ, ಕುಂಭಾಭಿಷೇಕ ಬೊಕ್ಕ ಮೂರ್ತಿ ಪ್ರಾಣ ಪ್ರತಿಷ್ಠಾಪನೆ ಫೆಬ್ರವರಿ 19 ಸೋಮವಾರದ್ದು ಫೆಬ್ರವರಿ 24 ಶನಿವಾರ ಮುಟ್ಟ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೂ ನಡಪರೆ ಉಂಡು. 14 ಸೋಮವಾರ ಮಧ್ಯಾಹ್ನ 4 ಗಂಟೆ ಹಿಡಿದು ಗಣಪತಿ ಪೂಜೆ, ವಾಸ್ತು ಪೂಜೆ, ತೋರಣ ಪ್ರತಿಷ್ಠೆ, ಉಗ್ರಾಣ ಪೂಜೆ, ಹೋಮ, ಪುರ್ಸಾದ. ರಾತ್ರಿ 7 ಹಿಡಿದು ವರ್ಮ ಮುಟ್ಟ ಧಾರ್ಮಿಕ ಕಾರ್ಯಕ್ರಮ, ಭಜನೆ, ಶ್ರೀ ಕೃಷ್ಣ ಪ್ರಸಾದಿತ ಭಜನಾ ಮಂಡಳಿ, ಶ್ರೀ ನಿತ್ಯಾನಂದ ಮಂದಿರ ಬಾಂಡುಪ್ಪು ಮೊಗಲಿಡ್ದು ನಡಪರೆಂಡು. 20 ತಾರೀಖದ ಅಂಗಾರೆ ಕಾಂಡೆ 5:30 ಗಂಟೆ ಹಿಡಿದು ಗಣಪತಿ ಪೂಜೆ, ಹೋಮ, ಗಂಗಾ ಪೂಜೆ, ಕಲಶ ಸ್ಥಾಪನೆ, ಒಂಜನೆ ಕಾಳ ಪೂಜೆ, ಹೋಮ ಪೂಜೆ, ಆರತಿ, ಪುರ್ಸದ. ಮಧ್ಯಾಹ್ನ 5 ಗಂಟೆ ಹಿಡಿದು ಧನ್ಯಾದಿವಾಸಂ, ಜಲಾದಿವಾಸಂ, ಶಯನಾದಿವಾಸಂ, ಪುಷ್ಪಾದಿವಾಸಂ, ಕನಕಾದಿವಾಸಂ, ಅಭಿಷೇಕ, ರಡ್ಡನೆ ಕಾಳ ಪೂಜೆ, ಹೋಮ ಪೂಜೆ, ಆರತಿ. ರಾತ್ರಿ 7 ಗಂಟೆ ಹಿಡಿದು 9 ಗಂಟೆ ಮುಟ್ಟ ಧಾರ್ಮಿಕ ಕಾರ್ಯಕ್ರಮ, ಭಜನೆ, ರಾಜೀವಿ ಶ್ರೀಧರ್ ಹಳೆ ಅಂಗಡಿ ಮೆರೆನ ಸೌಜನ್ಯ ಹಿಡಿದು ಹರಿಕೀರ್ತನ, ವಿಶ್ವೇಶ್ವದಾಸ ವಿದ್ವಾನ್ ಖೈರಬೆಟ್ಟು ವಿಶ್ವನಾಥ್ ಭಟ್ ಮೆರೆಡ್ದು ನಡಪರೆ ಉಂಡು. 21 ಬುಧವಾರ ಕಾಂಡೆ 5:30 ಗಂಟೆ ಹಿಡಿದು ಮೂಜನೆ ಕಾಳ ಪೂಜೆ, ಹೋಮ ಪೂಜೆ, ಆರತಿ. ಮಧ್ಯಾಹ್ನ 5 ಗಂಟೆ ಹಿಡಿದು 4ನೇ ಕಾಳ ಪೂಜೆ, ಹೋಮ ಪೂಜೆ, ಆರತಿ. ರಾತ್ರಿ 7 ಗಂಟೆ ಹಿಡಿದು 9 ಗಂಟೆ ಮುಟ್ಟ ಧಾರ್ಮಿಕ ಕಾರ್ಯಕ್ರಮ, ಭಜನೆ. 22ನೇ ಗುರುವಾರ ಕಾಂಡೆ 5:30 ಗಂಟೆ ಹಿಡಿದು 5ನೇ ಕಾಳ ಪೂಜೆ, ಹೋಮ, ಪೂರ್ಣಾವತಿ, ಪುನರ್ಪೂಜೆ, ಸ್ಪರ್ಶಾವತಿ, ನದಿ ಸಂಧಾನಂ, ನೇತ್ರ ಉನ್ಮೀಲನಂ, ಮಹಾಪೂರ್ಣಾವತಿ, ಕಲಶ ಯಾತ್ರಾಧನಂ. 7 ಗಂಟೆ ಹಿಡಿದು 10 ಗಂಟೆ ಮುಟ್ಟ ಮಾತದೇವರಿಗೆ ಕುಂಭಾಭಿಷೇಕ ಬೊಕ್ಕ ಅಲಂಕಾರ, ನೈವೇದ್ಯ, ದೀಪಾರಾಧನೆ, ಮಹಾಭಂಡಾರ ನಡಪರೆ ಉಂಡು. ಮಧ್ಯಾಹ್ನ 12 ಹಿಡಿದು ಅನ್ನ ಸಂತರ್ಪಣೆ, ಮಹಾಭಂಡಾರ, ಶ್ರೀ ಗಂಗಾಧರ್ ಕರ್ಕೇರ ಬೊಕ್ಕ ಕುಟುಂಬಸ್ಥರಿಡ್ದು ಬ್ಯಾಂಕ್ ಆಫ್ ಬರೋಡಾ ರಿಟೈರ್ಡ್ ಮೊಗಲಿಡ್ದು ನಡಪರೆ ಉಂಡು. ರಾತ್ರಿ 7 ಹಿಡಿದು 9 ಮುಟ್ಟ ಧಾರ್ಮಿಕ ಕಾರ್ಯಕ್ರಮ, ಭಜನೆ, ಸಾಯಿಬಾಬಾ ಗುರುಪೂಜೆ ಮಂಡಳಿದಗಲಿಡ್ದು. 23ನೇ ಶುಕ್ರವಾರ ಕಾಂಡ 2 ಗಂಟೆ ಹಿಡಿದು ಭಗವತಿ ಸೇವಾ, ದುರ್ಗಾ ನಮಸ್ಕಾರ, ಶ್ರೀ ಲಕ್ಷ್ಮೀನಾರಾಯಣ ಭಟ್ ಶ್ರೀ ನಿತ್ಯಾನಂದ ಮಂದಿರ ಬಾಂಡು ಮೆರೆನ ನೇತೃತ್ವಡು ಬಯ್ಯ 6 ಗಂಟೆ ಹಿಡಿದು ನಾಗಪೂಜೆ, ಅಶ್ಲೇಷ ಬಲಿ. 24ನೇ ಶನಿವಾರ ಕಾಂಡೆ ಶ್ರೀ ಸತ್ಯನಾರಾಯಣ ಮಹಾಪೂಜೆ ಬೊಕ್ಕ ತೀರ್ಥ ಪುರ್ಸದ. ಮಧ್ಯಾಹ್ನ 12 ಗಂಟೆ ಹಿಡಿದು ರಾತ್ರಿ 9 ಗಂಟೆ ಮುಟ್ಟ ಶ್ರೀ ಶನಿ ಮಹಾಪೂಜೆ, ಬಯ್ಯ 2 ಗಂಟೆ ಹಿಡಿದು ಅನ್ನ ಸಂತರ್ಪಣೆ, ಮಹಾಪ್ರಸಾದ ನಡಪರೆ ಉಂಡು. ಈ ಮಾತ ಲೇಸಿಗೆ ಮಾತೆರ್ಲ ಬತದು ದೇವರನ ಅನುಗ್ರಹ ಪಡೆಯೋಡು ಪಂದು ಮಲ್ಲ ಗುರ್ಕಾರೇರು ಶ್ಯಾಮ್ ಪ್ಯಾರೆ ಯಾದವ್, ಗುರ್ಕಾರೆ ಕಿಶೋರ್ ಆರ್ ಸಾಲ್ಯನ್, ಪ್ರಧಾನ ಕಾರ್ಯಂತೇರು ಜಯಪ್ರಕಾಶ್ ಕೆ ಸಾಲ್ಯನ್ ಬೊಕ್ಕ ಮಾತ ಸದಸ್ಯರು ಭಿನ್ನವ ಮಲ್ತೊಂದುಲ್ಲೇರು. ಫೆಬ್ರವರಿ 19 ತಾರೀಕದ ಐತಾರದ ಬಯ್ಯಾಡು ಬಟ್ಟಿಪಾಡ
ಶ್ರೀ ಶನೀಶ್ವರ ಮಂದಿರಡ್ದು ಭಾರಿ ಗೌಜಿದ ಮೆರವಣಿಗೆ ನಡತುಂಡು. ಬ್ಯಾಂಡ್, ವಾದ್ಯ, ಯಕ್ಷಗಾನ ವೇಷ, ನಲಿಕೆ, ಭಜನೆ, ಕಳಸ ಪತೊಂದಿನ ಪೊಂಜವುಲು ಇಂಚ ಭಾರಿ ಗೌಜಿ ಗಮ್ಮತ್ತುಡು ನಡತುಂಡು. ಬಲೆ ಮೆರವಣಿಗೆದ ದಾದ ನಡತುಂಡು ಪಂಡದು ತೂಕ. तू तो सब नहीं दिया है बोला मेरे बोला मेरे बोला मेरे बोला मेरे तू ही सवेरा है तेरे बोला भी दानव का भी तू पूजा है मानवता की तू रावण का हर हमारा तेरी खेल तो मेरे पावर जाती
आपला गंधाचा हार कोणता बरे खाली